ಅಲ್ಲೇ ರಿದ್ವಿಲ ಬೈದೆ. ರಿದ್ವಿ ಹಾಯ್ ಪನ್ನೆ, ಬ್ಯಾಡ್ ಪನ್ನೆ ಹಾಯ್. ಹಾಂ ಅಲ್ಲೇ ರಿದ್ವಿ ಹಾಯ್ ಪಂಡೆರು. ಬತ್ತೀನಿ ಗೌರಿ ಕೈತಲ್ದು, ರಿದ್ದನ ಕೈತಲು ಬತ್ತೀನಿ ಗೌರಿ ಗೌರಿ. ಹಾಯ್ ಮತ್ರಿಗ್ಲಾ, ಗುಡ್ ಈವ್ನಿಂಗ್. ಇನಿ ಬೈಯಡ್ ಬ್ಲಾಗ್ ಶುರು ಮಲ್ತೊಂದುಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಗುಲು ಫಸ್ಟ್ ಟೈಮ್ ತುಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಡ ಸಬ್ಸ್ಕ್ರೈಬ್ಲ ಮಲ್ಪ್ಲೆ, ಒಂಜಿ ಲೈಕ್ಲ ಮಲ್ಪ್ಲೆ, ಬೊಕ್ಕ ವಿಡಿಯೋ ಕಂಟಿನ್ಯೂ ತೂದು ಸಪೋರ್ಟ್ಲ ಮಲ್ಪ್ಲೆ ಪಂದ್ ಇಂಥ ವಿಡಿಯೋ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ. ಬಯ್ಯ ಆಂಡ್ ಬಯ್ಯ ಗಂಟೆ ಆಂಡ್ 5 10 ಗಂಟೆಗೆ ವಿಡಿಯೋ ಶುರು ಮಲ್ದೆ. ಇನ್ನಿಲ ರಿದ್ವಿ ಬೈದಲು ಅಂಚ ಒಂಚೂರು ವಿಡಿಯೋ ಮಲ್ಪುಗ ಬಂದು ಮನಸ್ಸಾಂಡ ಅಂಚ ರಿದ್ವಿಲ ಎನ್ನ ಒಟ್ಟಾದ್ ಇನಿ ವಿಡಿಯೋ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಅತ್ತೆ ರಿದ್ದು ಅಲ್ಲೇ ರಿದ್ವಿಲ ಬೈದೆ. ರಿದ್ವಿ ಹಾಯ್ ಪನ್ನೆ, ಬ್ಯಾಡ್ ಪನ್ನೆ ಹಾಯ್. ಹಾಂ ಅಲ್ಲೇ ರಿದ್ವಿ ಹಾಯ್ ಪಂಡೆರು. ಇತ್ತೆ ನಮ್ಮ ದೂರ ಪೋಂದುಲ್ಲ, ಹಾಂ ಗೌರಿನ ಲೆಸನ್ ಬರ್ರೆ ಪೋಂದುಲ್ಲ ಎಂಕುಲ್ ಬೈಲಿಗ್. ಚ ಗೌರಿನ ಬೈ ಎಡ್ ಕಟ್ಟದ ಎಂಕುಲ್ 5 ಗಂಟೆ ಲೇಟ್ ಆದ್ ಲೆಸನ್ ಬರ್ಪಿನ, ನೀರೆಲ್ ಪೂರ ಕಟ್ಟದ್ ಬೊಕ್ಕ ಕೂಡ ಚೇಂಜ್ ಮಲ್ತದ. ಇತ್ತೆ ದೂರ ಪೋಪಿನಮ್ಮ. ಹಾಂ ಹಾಂ ಅವಳು ಕಟ್ಟುವ ಎಂಕುಲು ಅಂಚ ಎಂಕುಲು ದೇನೆ ಕಿರಿಗಿನಿಕ್. ಆ ಗೌರಿನ ತೋಜಾರಿಗೆ ಬೊಕ್ಕ ನೀರಿಗೆ ಕೊರ್ಪೆ ಮೊಬೈಲ್ ಅದ ಗೌರಿನ ತೋಜಾಲೆ. ಇತ್ತೆ ಎಂಕುಲು ಗೌರಿನ ದೆರಂಬರ್ರೆ ಬೈಲು ಪೋಂದುಲ್ಲ. ಅದೇ ಬಾಯ್ ಗೌರಿನ್ಲೆ ತಂದು ಬರ್ಪ ಬೊಕ್ಕ ತಿಕ್ಕುವ ನಿಕಲಿಗೆ ರೀತಿಲ ಅನ್ಲ. ಅದೇ ಆಯ್ತು ಫೋಟೋ. ಹಾಂ ಹಾಂ ಪೋಯ್ ಐಟೆ ಬುಡ್ಚಿ ಐಟೆ ನೀರುಂಡತೆ. ಐತೆ ನೀರು ಪೂರ ಬಿಜಿಕ್ರೆ ಬುಡ್ದುನತೆ. ಅವಂಚ ನೀರು ಎಡ್ಡೈಚಿ ನಮ್ಮ ನೆಟ್ಟಿಡ್ ಪೋಯ್ ಅವೇ. ಹಾಂ ಅಲ್ಪ ಇಜ್ಜಿ ಅವಳು ಮಾತ್ರ ನೀರು ಅವು ನೀರು ಎಡ್ಡೆ ಇಜ್ಜತೆ. ನೀರು ಒಂದಾತುಂಡು ಬಿಜಿಕ್ರೆ ಬೂರ್ದುಂಡತೆ ಐಟ್ ಬೊಕ್ಕ ವಾಸನೆ ಬರ್ಪುಂಡು ಉಮಿಲುಂಡು ಐಕ್ ನಮ್ಮ ನೆಟ್ಟಿಡ್ ಪೋಯ್ ಅವೇ. ಹಾಂ ಗೆಪ್ಪುಲಿ ಇರು ಬೊಕ್ಕ ಪೋಯ್ ಬೊಕ್ಕ ಕೊರ್ಪ ನೀರಿಗೆ. ಅವು ನೀರು ತೂವರೆ ಬಲ್ಲಿ, ಉಗ್ಗೆಲ್ ಪೂರ ತೂವರೆ ಬಲ್ಲಿ, ಅಮ್ಮನ ಗುಳ್ಳ ತೂವರೆ ಬಲ್ಲಿ, ಮಾಮಿನ ಗುಳ್ಳ ತೂವರೆ ಬಲ್ಲಿ, ಜೋಕುಳ್ಳ ತೂವರೆ ಬಲ್ಲಿ. ಅದೇ ಅವು ಗೊತ್ತಿಜ್ಜಿ ನಮಕ್ ದಾಯಗ ಆಗಲ್ಲ ಜಕ್ಕೆ. ಅದೇ ನೀರೇ ಇಜ್ಜಿ ಖಾಲಿ ಆತನು. ಅಲ್ಲಿ ಸೌಂಡ್ ಕೇನುತ್ತಿಲ್ಲ ಏನತ್ತಾನ. ಅದೇ ನಮ್ಮ ಗೌರಿ ಅವಳು ಉಂಡಿತ್ತೆ, ಅವಳುಂಡತೆ ಅವಳು ಬೇತೆಲ್ಲ ಉಂಡು. ಎಲ್ಲ ರಿದ್ವಿಲ ಬತ್ತ ಬೈಲಿಗ್. ಅದೇ ರಿದ್ವಿ ಇಂಚುತ್ತಲೆ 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 ನಮ್ಮ ಬೈಲು ಬತ್ತದೆ. ಹಾಂ ಎಂಕಲ್ ಬೈಲು ಬತ್ತ ಗೌರಿಂದೇರೊಂದು ಪೋರೆ ಇತ್ತೆ ಗೌರಿನ. ಹಾಂ ರಿದ್ವಿಗೆ ಫೋಟೋ ದೆಪ್ಪರ ಉಂಡುಗೆ, ಫೋಟೋ ದೆಪ್ಪರ ಉಂಡು ಪನೊಂದುಲ್ಲೆರ್. ಅಯ್ಯಮ್ಮ ಅಲ್ಲಿ ಗೌರಿ ಮೂಲು ಗೌರಿ ದೊಟ್ಟು ಕೊರಂಗುಂಡು ಬೊಕ್ಕ ಊಲು ಅಂಚಿಡು ಅಂಚಿನಿಕಲೆ ಗೌರಿ ಐತ ಪುದರ್ಲ ಗೌರಿಗೆ ಐತ ಕಲರ್ ತುಲೆ white and black, black and white. ಮತ್ತೆ ಬ್ಲ್ಯಾಕ್ಲ ಉಂಡು ವೈಟ್ಲ ಉಂಡು ಆಯ್ತಾ. ಅಂಚ ಇಂಚಿಡು ಗೌರಿ ಉಂಡು ಎಂಕುಲಿತ್ತೆ ಗೌರಿಯಿಂದ ತಂದು ಪೋಪ ಇಲ್ಲಾಗ. ಅಂಚಿಡ್ ನವಿಲುಂಡು ಏತ್ ಕೊರಂಗುಂಡು ತುಲೆ, ಏತು ಕೊರಂಗುಂಡು ತುಲೆ, ಕೊರಂಗು ಬಲ್ತೊಂದುಂಡು. ಅತ್ತೆ ಬತ್ತೀನಿ ಗೌರಿ ಕೈತಲ್ದು, ರಿದ್ದುನ ಕೈತಲು ಬತ್ತೀನಿ ಗೌರಿ. ಗೌರಿಗೆ ಮೊಬೈಲ್ ಬೋರ್ಡ್ಗೆ, ಅದೇ ಗೌರಿಗೆ ಮೊಬೈಲ್ ಬೋರ್ಡ್ಗೆ. ಅಲ್ಲ ಅಲ್ಲ ಬಾಯ್ ದೀಪಿನಿ, ಮೊಬೈಲ್ಗೆ ಬಾಯ್ ದೀಪುಂಡ. ಕರ್ಲೆ ಕರ್ಲೆ ಯಾವ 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 ಯಾವ. ಹಾ ಪನ್ಲೆ ಇರು ಗೌರಿ, ಅವು ತಿನ್ಪಿನ ಹತ್ತು ಪನ್ಲೆ ತಿನ್ಪಿನ ಹತ್ತು. ಆ ಮೊಬೈಲ್ ಪಾತೇರ್ನ ಅದೇ ಅವು ತಿನ್ಪಿನ ಹತ್ತವು. ಏನುಂಡು ಕಜೋಗಿಪ್ಪು ನೀರು ಅಂದ. ಅವೆಂಚ ಮೊಬೈಲ್ ಎಂಚ ತೂಯಿನಿ ಎಂಚ ಬರಂದಿಪ್ಪರು ಅವು ಇನ್ನ ಪಿರವಡೆ ಪರ್ವತ್ತಿನಿ. ಐಕಿರಡ ಗುರ್ತುಂಡತೆ ಐಕ್ ಬತ್ತೀನಿ. ಓ ರಿದ್ದು ಅಕ್ಕ ಬತ್ತೇರು, ರಿದ್ದು ಅಕ್ಕನೊಟ್ಟಿಗೆ ಯಾನ್ಲ ಗೊಬ್ಬುವೆ ಒಂತೆ ಅಂಚ ಬತ್ತಿ ನಾವು. ರಿದ್ದು ಅಕ್ಕ ಓಲ್ಲೇರು. ಹ್ಮ್ ತಿರ್ತು ಕೊರ್ಲೆ ಬಾಯ್ದಲ್ಪ ಅದಗೇತು ನೋಡು. ನೋಸು ನೋಸು ತಿನ್ ಪಾರತ್ತು. ಕಿಚಿಕಿಲಿ ಅಂಚಂಚ. ಕಿಚಿಗಿಲಿ ಕಿಚಿಗಿಲಿ ಗಿಚ್ಚಿ ಗಿಲಿ ಗಿಲಿ ಗಿಚ್ಚಿ ಗಿಲಿ ಗಿಲಿ. ಅಂಚು ಲಕ್ಲಿ ಲಕ್ಲೆ ಬಲ್ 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 ಲಕ್ಲೆ ಲಕ್ಲೆ ಕವೆ ಮಾಡು ಇರೇನೋ ಬೊಕ್ಕ. ಮತ್ತೆ ಇತ್ತೆ ನಮ್ಮ ಗೌರಿ ಇಂದೆರಂ ಪೊಯ್ ಇಲ್ಲ ದೆರಂ ಪೊಯ್. ಹಾ ಸೇಮ್ ಕೊರಂಗು ಬಲ್ಪುಂತುಲೇ, ಏತ್ ಕೊರಂಗುಂಡು ಬಲ್ಪುಂತು, ಏಶೋಗ್ ಬಲ್ಪುಂತುಲೇ ಬಲ್ಪುನತ್ತು ರಾವುನ್ ರಾವುನ್. ಅತ್ತೆ ಏನೇ ಪೆತ್ತ ಪೆತ್ತೋನೆ ಅಗುಲ್ ಕೊರ್ಪೇರ ನಮಕ್? ದುಡ್ಡು ದುಡ್ಡು ಕೊರಂಡ ಕೊರ್ಪೇರಾ? ಗೆತೋನ್ ಗನ್ನಮ್ಮ ನಕ್ಕು ಅಂಗಿನ್ ಮುಟ್ಟ ಬುಡ್ಪುಜಿ ನೋಸ್ ಬೇನಾಪುಣ್ಗೈಕ್ ಪೋಯ್ ನಮ್ಮ ದೇರೊಂದು. ಮೋಕೆ ಮಲ್ಪುನು ಮೋಕೆ ಮಲ್ಪುನು. ಮೀತನ ಮೀತನ ಮೀತು ಜನ ಪನ್ಪಿನ ಹೆಂಗ್ ಗೊತ್ತುಂಡವು ಅಂಚ. ಗೌರಿ ಎನ್ನಿ ಕಂಚ ಮಲ್ಪುನು ಪಂಡೆ. ಚಲೋ ಪೋಯ್ ನಮ್ಮ ಐತೆ ಇಲ್ಲಾಗದಿರೊಂದು. ಎಂಕುಲು ಗೌರಿಂದೆರತ್ತದ, ಎಂಕುಲು ಗೌರಿಂದೆರತ್ತದ ಕಿದೆಟ್ ಕಟಿಯ ಬಜೆಲ್ ಪೂರ ದಿಯ ಇತ್ತೆ ನಮಗ್ ದಾದಲ್ಪರ ಉಂಡು ಕೈಪ್ ಮಲ್ಪೊಡತೆ. ಕೈಪ್ ಮಲ್ಪರ ಉಂಡು ಕಂಚಲದ ಕಂಚಲದ ಕೈಪು ಎಂಚ ಮಲ್ಪುನು ಕಂಚಲ ಇತ್ತಂಡ ಎಂಚಲ ಉಣುಲಿಗೆ ಅಂಚ ಕಂಚಲದ ಇನಿ ಎಂಕುಲು ಎಂಚಲ ಉಣುಲಿ ಪಂದ್ ತೋಜಾರೆಗ್ ಒಂಜಿ ರೆಸಿಪಿ ಮಲ್ತು ತೋಜ ಒಂದುಲ್ಲ ಅತೆರಿದ್ದು. ಓಕೆ ಎಂಕುಲು ಕುರ್ಲು ತಿನ್ನೊಂದುಲ್ಲ, ಕುರ್ಲು ತಿನ್ ಬರತ್ತೀರು ತರಮಿತ್ತು ಪಾಡ್ಲಿ ಕಣ್ಣು ಹಿಡ್ದು ಈ ಕಡೆ ಬಲ್ಲೆ. ಹಾಂ ಏನು ತಿನ್ ಬರೀರಿ? ಕುರ್ಲು ಕುರ್ಲು. ಹಾಂ ಡಬ್ಬಡ್ ಪಾಡ್ದು ಬೊಡ್ಚಿ ಬೊಡ್ಚಿ ಡಬ್ಬ ತೋಜಾವನ್ ಬೊಡ್ಚಿ ನಮ್ಮ ಆ ಗುಲ್ಲ ಗೆತ್ತನು ಇರ್ಬೇಕ ದಾನಿ ಅಮ್ಮ ಕತ್ತು ಬೇತೆ ಗುಲ್ಗೆ ತನ್ವೇರು ನಮ್ಮನಿತ್ತೆ ತೂ ಒಂದುಲ್ಲ ಇರತ್ತೆ ಯೂಟ್ಯೂಬ್ ಅಗುಲ್ ಬೊಕ್ಕ ಪನ್ಪೇರು ಎಂಕಲೆ ಕುರ್ಲು ಕೊರ್ಲೆ ಪನ್ಪೇರು ಇರಡ ಅಗುಲ್ ಪನ್ಪೇರು ನಮ್ಮ ಕೈಪ್ ಮಲ್ಪುಗ ಪೋಯಾವೆ ಇದ್ವಿಲ್ಲ ಇಲ್ಲಾಗ ಪೋಯಲು ಹಿಡ್ದು ಬೊಕ್ಕ ಯಾನ್ಲ ಫ್ರೆಶ್ ಆಯೆ ಫ್ರೆಶ್ ಆದ್ ಇತ್ತೆ ಮೀತೆ ಏನ್ ಪಂಡತೆ ಕೈಪ್ ಮಲ್ಪರ ಒಂದೊಂದು ಕೈಪ್ ಮಲ್ತಿದ್ದೆ ಜಂಕುಲು ಇರುವೆರು ಪಾತಿರ್ದೆ ಟೈಮ್ ಪಾಸ್ ಆಂಡ್ ಎಂಕೆಲ್ಲ ಅಂಚ ಇತ್ತೆ ಕೈಪ್ ಮಲ್ಪರ ಉಂಡು ಕಂಚಲದ ಎಂಚ ಮಲ್ಪುನು ತೂಕ. ಕಂಚಲ ಕೈಪೆಂಡಲ ರುಚಿ ಆಪಿನಂಚಿನ ಕೈಪಿಂಜನ್ ಮಲ್ತ್ ನಿಗಲಿಕ್ ಶೇರ್ ಮಲ್ತೊಂದುಲ್ಲೆ. ಯಾನ್ ಒಂಜಿ ಕಂಚಲ ಮೂರ್ನ ನೆನಪಂಡು ರೆಸಿಪಿ ಮಲ್ಪುಗ ಬಂದು ಚ ಒಂಜಿ ಕಂಚಲ ಮೂರ್ನ ನನೆಲ ಬಾಕಿ ಉಂಡು. ಇಲ್ಲೆ ಕಂಚಲ ಇಂಚ ರೌಂಡ್ ರೌಂಡ್ ಮೂರೋಡು ಐಡ್ ಬೊಕ್ಕ ಬಿತ್ತಿಗೆ ಪೋಡ್ನೆತ್ತ ನನದಿತ್ತೆಲ್ಲ ಬಿತ್ತಿಗೆ ಪರ ಬಾಕಿ ಉಂಡು. ಪೂರೆತ್ತೆಲ್ಲ ಬಿತ್ತಿಗೆ ತೊನ್ವೆ ಸುರುಟು ತೆಳುಗು ಅದು ಮೂರ್ತಿಗೆ ತೊನ್ನೆ ಬಿತ್ತು ಪೂರ ಗೆತ್ತದು ಮೂರ್ದು ರೆಡಿ ಮಲ್ತಿತ್ತೆ. ನೆಕ್ ಒಂಚೂರು ಮಂಜೋಲ್ ಪಾಡೊಂದುಲ್ಲೆ. ಐಟೆಡ್ ಬೊಕ್ಕ ರುಚಿಕೇತ್ ಬೋಡು ಆತು ಉಪ್ಪು ಪಾಡೊಡ್ಡೆಕ್. ಬೊಕ್ಕ ಪುಳಿಕ್ ಓ ಪುಳಿತ ನೀರ್ಲ ಆಪುಂಡು. ಯಾನ್ ಆಮ್ಚೂರ್ ಪೌಡರ್ ಪಾಡೊಂದುಲ್ಲೆ. ಒಂದು ಪೂರ ಪಾಡ್ದಾಯಿ ಬೊಕ್ಕ ಸರಿ ಮಿಕ್ಸ್ ಮಲ್ತದು ಒಂತೆ ಪೊರ್ತು ದೀಕ ಕಂಚಲದ ಚೂರು ಕೈಪೆ ಪೋಪುಂಡು. ಬೊಕ್ಕ ಉಪ್ಪು ಪುಳಿ ಪೂರ ಒಯ್ತುನುಂಡು ಗಡಿ ಅಂಚ ಅದು ಭಾರಿ ರುಚಿ ಆಪುಂಡು. ಟ್ರೈ ಮಲ್ತು ತೂಲೆ ನಿಕ್ಲುವರ. ಇತ್ತೆ ತುಲೆ ಒಂಜಿ 2 ಗಂಟೆ ಅಂಡೆ ಅನ್ನು ಮೂರ್ದು ಪೂರ ದೀದ್ ಇತ್ತೆ ಸರಿಟ್ ಒಯ್ತೊಂದಿಪ್ಪು ಲುಂಬೊನ್ವೆರ ಲುಂಬುದ್ಲ ರೆಡಿ ಮಲ್ತು ದೀಯೆ. ಅಂಚನೆ ಒಂದು ಚೂರು ಗ್ರೇವಿಗ್ ಒಂಜಿ ಟೊಮೆಟೊಲ ಒಂಜಿ ನೀರುಳ್ಳಿನ ಮಿಕ್ಸಿ ಜಾರ್ ಪಾಡ್ದು ಗ್ರೈಂಡ್ ಮಲ್ತಿಗೆ ನೋಡು. ಗ್ರೈಂಡ್ ಮಲ್ತದ್ಲ ರೆಡಿ ಆತುಂಡು. ಇತ್ತೆ ಒಂಜಿ ಕಡಾಯಿಗ್ ಎಣ್ಣೆ ಪಾಡ್ದಿಗೆ ತೊಂದೆ ಎಣ್ಣೆ ಬೆಚ್ಚೊಂಬೊಯ್ತುಂಡು. ಕಂಚಲ ಪಾಡೊಂದುಲ್ಲೆ. ಕಂಚಲಗ್ ಖಾಲಿ ಲುಂಬು ತರತೆ ಅವು ನೀರ್ದ ಪಸೆ ಪರ ಬಲ್ಲಿ ಒಂಚೂರು ಎಣ್ಣೆ ಪಾಡ ರಟ್ಟುಂಡು. ಖಾಲಿ ಕಂಚಲನೆ ಫ್ರೈ ಮಲ್ಪರೆ. ಕಂಚಲಗ್ ಏತ್ ಪುಳಿ ಬೋಡು ಏತ್ ಉಪ್ಪು ಬೋಡ ಒಯ್ತೊಂದು ಇಪ್ಪುಂಡು. Slow medium gas fry ಮಲ್ತಿಗೆ ತೊಂಗ ಕಂಚಲನು. ಇಂಚ ಫ್ರೈ ಮಲ್ಪೊಡು ಮಾತ್ರ ಆದಾಗನೆ ಒಂತ ಟೇಸ್ಟ್ ಬರ್ಪಿನ್. ತಾರದ ಎಣ್ಣೆಡ್ ಫ್ರೈ ಮಲ್ತೊಂದುಲ್ಲೆ. ಓ ಎಣ್ಣೆಲ ಆವು ಅಂಡ ಯಾನ್ ತಾರದ ಎಣ್ಣೆಡ್ ಫ್ರೈ ಮಲ್ತೊಂದುಲ್ಲೆ. ಇತ್ತೆ ಫ್ರೈ ಆಂಡ್ ನೆನ್ ಪೂರ ಗೆತ್ತದು ಒರಿದಿನೇನ ಫ್ರೈ ಮಲ್ತೊನ್ವೆ. ಒಂಜಿ ತೋಪುಗು ಕಂಚಲ ಫ್ರೈ ಮಲ್ದಿನೇ ಎಣ್ಣೆ ಒಂದು ಸಾಸಿಮಿ ಪಾಡುಂಡೆ. ಇತ್ತೆ ಅಂಚನೆ ಗ್ರೈಂಡ್ ಮಲ್ತಿತ್ತದೆ ನೀರುಳ್ಳಿ ಬೊಕ್ಕ ಟೊಮೆಟೊ ಅವೆನ್ನ ನೆಕ್ ಪಾಡುವೆ. ಪಾಡ್ದು ಒಂಜಿ ಚೂರು ಒಂದು ಪಜ್ಜಿ ಟೊಮೆಟೊ ಪಜ್ಜಿ ನೀರುಳ್ಳಿ ಅತ್ತೆ ಚೂರು ಫ್ರೈ ಮಲ್ಪೊಡು ಹಾಕೊಂಡು ಮಿಕ್ಸಿ ಜಾಡು ಚೂರು ಒರಿದು ನಾವೆನ್ನ ಪಾಡುನ್ವೆ. ಏನ ಪುಚ್ಚಕ್ಕೆ ಭಾಷೆ ಇಜ್ಜಲ್ಲ ಮುರಡೊಂದೇ ಉಂಡು ಮುರಡೊಂದೇ ಪಾಡು ಕೆಲಗೆಲ್ಲ ಮ್ಯೂಸಿಕ್ ಆಯ್ಲಕ್ಕಾವು. ಅಂಚೆ ಚೂರು ನೀರು ಪಾಡ್ದು ಒಂದೇನು ಫ್ರೈ ಮಲ್ತಿದ್ದು ಕೊದ್ದಿ ಒಂದುಂಡು ರೆಡಿ ಆತುಂಡು. ಇತ್ತೆ ಚೂರು ಪುಳಿ ನೀರು ಪಾಡೊಂದುಲ್ಲೆ ಅನ್ನಕ್ಕೆ. ಇತ್ತೆ ಬೆಲ್ಲ ಚೂರು ಬೆಲ್ಲ ಯಾಡು ಪುಳಿಲ ಒಂಚೂರೆ ಬೆಲ್ಲಲ ಬೆಲ್ಲಲ ಒಂಚೂರೆ ಚೂರು ನೀರಾಡು ಬೆಲ್ಲ ಏನು ತುಂಡು ಬೆಲ್ಲ ಪಾಡಿಯದು ಅಂಚದು ಸರಿ ಕುದ್ದಿಯಾಡೊಂದು ಒಂದೊಂಜಿ ಸೈಡ್ ಡಿಶ್ ಅದಕ್ಕೆ ನೋಡು. ನುಪ್ಪು ಪಾಡೊಂದು ಒಟ್ಟುಗ್ಲ ಒಂಡ್ರೆ ಆಪುಂಡು ಅಂಚತ್ತು ಅಣ್ಣ ಒಂಜಿ ಸಾರೇನೆಲ್ಲ ಇತ್ತಂದ ಒಂದೇ ತೊಂದರೆ ಟೇಸ್ಟ್ ಸುಲೆ ಕೈಪೆ ಅಂದ್ ಎರೆಗ್ಲ ಗೊತ್ತಾ ಒಂದು ಆತ್ ರುಚಿ ಆಪುಂಡು. ಬೊಕ ಕಂಚಲ ಹೆಲ್ತ್ಗ್ಲ ಮಸ್ತ್ ಎಡ್ಡೆ ಮಸ್ತ್ ಹೀಟ್ ಒಂಚೂರು ಅಂಡ ಎದ್ದಲ ತಿಂಚಿಡ ಒಂಜಿ 15 ದಿನಕ್ಕೊರ ಅಂಡಲ ನಮ್ಮ ಒಂದೇನು ಟ್ರೈ ಮಲ್ತ್ ತೂವೊಲಿ ಮಸ್ತ್ ಎಡ್ಡೆ ಆಪುಂಡು. ಇತ್ತೆ ಸಾಂಬಾರ್ ಪೌಡರ್ ಉಂಡತಿ ಅವೇನು ಪಾಡ್ತೀನಿ. 2 ಸ್ಪೂನ್ ದತ್ತ ಸಾಂಬಾರ್ ಪೌಡರ್ ಪಾಡುವೆ. ಸಾಂಬಾರ್ ಪೌಡರ್ದ ರೆಸಿಪಿಲ ಶೇರ್ ಮಲ್ದೆ ತೂತು ಜರಂಡ ತೂಲೆ. ನೆಕ್ಸ್ಟ್ ಸಾಂಬಾರ್ ಪೌಡರೇ ಎಡ್ಡೆಡ್ ಸೂಟ್ ಆಪುಂಡು ಒಂದು ಗ್ರೇವಿಗ್. ಇತ್ತೆ ಚೂರು ದಪ್ಪ ಅಣತೆ ಚೂರೆ ನೀರು ಪಾಡೋನು ಮಸ್ತ್ ತೆಳು ಮಲ್ಪರೆ ಇಜ್ಜಿ ಉಂದು ದಪ್ಪ ದಪ್ಪನೆ ಇಪ್ಪೊಡು. ಒಂದು ಚಪಾತಿ ಪೂರ ತಿನ್ರೆಗ್ಲ ಮಸ್ತ್ ಶೋಕ್ ಆಪುಂಡು. ದಪ್ಪ ದಪ್ಪನೆ ಉಂಡು ಒಂದುಲ ಸರಿ ಒಂಚೂರು ಕುದ್ದಿದ್ದು ಎಣ್ಣೆ ಮಿತ್ತು ಬೂರ್ನ ಮುಟ್ಟ ಯಾನು ಅಂಚನೆ ಬುಡ್ಪೆ. ಬೊಕ ಒಂಚೂರು ಉಪ್ಪು ಚೆಕ್ ಮಲ್ತೊಂಡೆ. ಉಪ್ಪು ಚೂರು ಕಮ್ಮಿ ತೋಜಿನ ಇಂಕ್ ಪಂಡ ಕಂಚಲಗ್ ಉಪ್ಪು ಇತ್ತುಂಡು ಗ್ರೇವಿಗೆ ಚೂರು ಉಪ್ಪು ಬೋಡತ್ತೆ ಅದಕ್ಕೋಸ್ಕರ ಒಂಚೂರು ಉಪ್ಪುಲ ಪಾಡೊಂಡೆನ್. ಕೂಡ ಒಂಚೂರು ನೀರು ಪಾಡೊಂದುಲ್ಲೆ. ಜಾಸ್ತಿ ನೀರು ವರನೆ ಪಾಡೊಲಿ ಅಂಡ ಹೆಚ್ಚಾರೆ ಬಲ್ಲಿ ಪಂದೇನು ಒಂದೊಂದನೆ ಪಾಡ್ದು ಹದ ಮಲ್ಪುನು. ಫ್ರೈ ಮಲ್ತಿತ್ತಿನ ಕಂಚಲ ಪಾಡೊಂಡೆ. ಕಂಚಲ ಫ್ರೈ ಆಯಿ ಬೊಕ್ಕ ಚೂರು ತೋಜು. ಒಂಜಿ 2-3 ನಿಮಿಷ ಇಂಚನೆ ಸ್ಲೋ ಗ್ಯಾಸ್ ಒಂದೇನು ಬೇಯರ ಬುಡೋಡು. ಕಂಚಲ ಪೂರ ತೀಪೆ ಪುಳಿ ಒಯ್ತೊನುಂಡತಿ ಅದಾಗ ಶೋಕ ಚೂರು ನೀರ್ಲ ಪಾಡೊಂಡೆ. ಕಂಚಲಗು ಪುಳಿ ಸುರುಟ್ನ ಮಂಚೂರು ಪಾಡ್ದ ಆಮ್ಚೂರು ಪೌಡರ್ ಅವಲಯ್ಯ ಉಂಡು. ಅಂಡ ಒಂದೊಂಚೂರು ತೀಪೆ ಪುಳಿ ಟೇಸ್ಟ್ಗೆ ಕೂಡ ಒಂಚೂರು ಪುಳಿ ನೀರ್ಲ ಮೈದಿನಿ ನಾನು. ನಿಕ್ಲೆಗ್ ಇಷ್ಟನೇ ಆವು ಆತ್ ಶೋಕ್ ಆಪುಂಡು ಒರ ಟ್ರೈ ಮಲ್ತ್ ತೂಲೆ ನಿಕ್ಲು. ಸ್ಲೋ ಗ್ಯಾಸ್ ಬೀಪಾವೊಂದುಲ್ಲೆ. ಗ್ಯಾಸ್ ಆಫ್ ಮಲ್ಪುಗ ರೆಡಿ ಆತುಂಡು. ಎಣ್ಣೆ ಪೂರ ಮಿತ್ತ್ ಬೂರ್ದು ಏತ್ ಶೋಕು ತೋಜುಂಡು. ರುಚಿಲ ಆತೇ ಎಡ್ಡೆ ಇಪ್ಪುಂಡು. ಗ್ಯಾಸ್ ಆಫ್ ಮಲ್ತೆ ಇತ್ತೆ ಇತ್ತೆ ರೆಡಿ ಆತುಂಡು. ನಿಕುಲ ಟ್ರೈ ಮಲ್ಪಲೆ. ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೂವೊಂದುಲ್ಲ ಅಂಡ ಸಬ್ಸ್ಕ್ರೈಬ್ಲ ಮಲ್ಪಲೆ. ಬೊಕ ಇಷ್ಟ ಆಂಡ ಒಂಚೂರು ಲೈಕ್ಲ ಮಲ್ಪಲೆ. Okay bye.